ಅತ್ ಇರ್ ಇರ್ ನಾವು ಟೊಪ್ಪಿ ಉಂಡು. ಟೊಪ್ಪಿ ಬೇತಾಕ್ಲೆ ಪಾಡ್ದೆ ಇರೇ ಪಾಡ್ರೆ ಉಂಡಾ? ಅಂಚತ್ ಯೂನಿಫಾರ್ಮ್ ಬಂಡ ಒಂಜಿ ಪರ್ಫೆಕ್ಟ್ ಟಿವಿ ಎದುರು ಬಂದ. ಯಾನ್ ಇರ್ ಪಾತೆರ ಪಾರ ಬೈದಿನ ಅತ್ತ ಬಾಯ್ಡ್ ಪಾತೆರ ಎತ್ತ ಪಾತೆರ್ಲ ಮೇರೆ ಟೊಪ್ಪಿ ಉಂಡು ಕೋಮಣ ಉಂಡು ಅವು ಮತ್ತೆ ಇರೇ ಬಚ್ಚಿ. ಅಂಚತ್ ಇದಕ್ಕೇನು ಪ್ರಶ್ನೆ ಎಂಜೋ ಉತ್ತರ ಕೊಟ್ಪ ಆತೆ ಬಿಡಿ. ಇರ್ನ ಜೀವನೋಡು ಇವನು ಸುರೂತ ಸರ್ತಿ ಜೈಲಿಗೆ ಎಂಚ ಬತ್ತೀನಿ ಇರು? ಫಸ್ಟ್ ಬೈತೀನಿ, ಜೀಪುಡು ಬೈತೀನಿ. എന്നാണ് നടത്താൻ പറഞ്ഞ വണ്ടി ഇങ്ങനെ ഇത് പെദം. ಅತ್ ಬರ್ಪಿನಿ ಪೂರ ಜನ ಜೀಪುಡೆ ಬರ್ಪಿನಿ ಜೈಲಿಗೆ ಬಂದ. ಈರ್ನ ಜೈಲಿಗೆ ಎಂಟ್ರಿ ವಾ ಒಂಜಿ ಕಾರಣಕ್ಕೋಸ್ಕರ ಅಂಡ್. ಕಾರಣ ಪನ್ಪುನೇರ್ ತುಂಬೀರ್ ಬಗಲ್ರವಲ್ಲಿ ಫಸ್ಟ್ ಟೈಮ್ ಅಗಲ್ ಬಂಡೇರು ಜೀಪುಡು ಆಫೀಸ್ ಬಂಡೇರು ನಡ್ತೊ ಬರ್ರಿ ನಡ್ತೊ ಬರ್ಪು ಜೊನ್ನೆ ನಡ್ತೊ ಬರ್ರಿ ಅಪ್ಪ ನಾನು ಎಲ್ಲ ಹುಡುಗಿ ಹುಡುಗ ಅಂಚ ನಡಪಾರ ಬಲ್ಯತೆ ಜೋಕ್ಲಿ ನೇಪಲ್ ನಡಪಾರ ಬಲ್ಲಿ. ಬಾಲಾಪರಾಧ. ಬಾಲಪುರ ಜೋಕುಲಿತೆ ಎಲ್ಲಿ ಬಾಲ ಹಣ ಅಮ್ಮೆ ತಟ್ಟೊಂದು ಪೊಪ್ಪುಜೇನ ಅಪ್ಪೆ ತಟ್ಟೊಂದು ಪೊಪ್ಪುಜ ಅಂಜನೆ ನಾನು ತಟ್ಟರೆ ಬಂತಿಚ್ಚಿ ಆಮಂಟ ಜೀಪ್ ಕಂದ್ರೆ ಬರ್ಪೆ ಅಂಜೇನು ಬರ್ತಿ ನಮ್ಮ ನೆಕ್ಕೆ ಪುಣಿಗೆ ನಂಗೆ ರಾಡಿ ನಮ್ಮ ಬರ್ಪು ಪೊಪ್ಪು. ಸೊ ಇರ್ನ ಬದುಕಿ ಮುಲ್ತಾತು ಜಾಲಿ ಒಲ್ಲಿಜ್ಜಿ ನಮ್ಮ ಪಿದಾಯಿಟ್ ಉಂಡದು ನಮ್ಮ ನಾಯ್ದು ಗಡ ಮುಳ್ಳು ನಮ್ಮ ಬರ್ಪುಣಿ ಉಂಡ ಹಾಯ್ ಹಾಯ್. ಇರ ಎಡ್ಡೆ ಮರ್ಯಾದೆ ಕೊರ್ಪೇರು ಮುಲ್ಪ. ಮುಳ್ಳು ಇತ್ತಿನಾತ್ ಮರ್ಯಾದೆ ಎಂಕ್ ಪಿದಾಯಿಜ್ಜಿ ಮೇರೆ ಯಾಣೈಕ್ ಹೆಚ್ಚಾದ ಇಂಚಿ ಬರ್ಪುಣಿ ಪೋಪುಣಿ ಪಿರಾಟ್ನು ಪೋಪುಣಿ ಪಿರಾಟ್ನು ಏರ್ ಲಂಚ ಒಪ್ಪಾಯಿರು ಮಾತ. ಪಂಡ ಮುಲ್ತಕಲೆ ಪೂರ ಇರ್ ಲೀಡರಾ? ಲೀಡ್ರ್ ಏನತ್ತು ಬೊಕ್ಕರಿಯಲ್ಲಿ ದೌಲತ್ ರಾಮ್ ಒಂದು ಆಯ್ ಮುಲ್ಪದ ಆಯ್ತು ಆಯ್ ದೌಲತ್ ರಾಮ್ ಇಂದು ದಯ ಉಲಾಯ್ ಬೈದಿನಿಂದತ್ತ ಅಂಡ ನಮ್ಮೊಂದು ಜನ ಪೇತಲ್ಪ ಮಾಡ್ರ ಮಂದಿ ಅಂಚ ಆ ಕೇಸ್ ಎನ್ನ ಮಿತ್ತು ಬೈದು. ಈರ್ ಗೆತೊನ್ಯ ಮೇಟ್ ಬಾಡ್ನಿ. ಎಂತ ತೊನ್ನಿ ಯಾಕಂದ್ರೆ ನಮ್ಮ ಕಾಸು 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 ತಿಕ್ಕುನ ನಮ್ಮ ಏರ್ ಮಲ್ಪಾಡು ಆಯ್ತಾ ನಂಗೆ ಪೂರುಚಿ ಮಿತ್ತದಾರನ ಲೆಕ್ಕ ಉಂಡತ್ತೆ ಅವು ಆಯನ ಮಿತ್ತೆ. ಓಹೋ. ಮೂಲ ಮಾತ್ರ ನಮ್ಮ ಲೆಕ್ಕ. ಈರೊಂಜಿ ಪ್ರತಿನಿಧಿ. ಪ್ರತಿನಿಧಿ ಅದು ಉಲಾಯ್ಪು ಉಲಾಯ್ ಟ್ಯಾಪ್. ಮೂಲೆ ಟ್ಯಾಪ್. ಇರ್ಲಿ ಬತ್ತೆ ಇರ್ ತುಲೆ ನೆಕ್ಸ್ಟ್ ಟೈಮ್ ಇರ್ ಪಿರ ಇದಾಗ ಬರ್ಪ. ಬುಡ್ಚಪ್ಪ ಹೆಂಗ್ ಬುಡ್ಚಿ. ಒಳ್ಳೆ ಟ್ಯಾಪ್. ಹೆಂಗ್ ಹೆಂಗ್ ಉಂದೆ ಉಂದೆ ಬೈದಿನಿ ಯಾವ ಇನಿ ಬೈದಿನಿ. ಓಕೆ ಇರ್ನ ಇಷ್ಟ ನಮ್ಗೆ ತಾನೆ ನಮ್ಮ ಜಾಲಿ. ಅತ್ ಈರ್ ಈತ್ ಪೂರ ಜೈಲಿಗೆ ಪೋತಾರತ್ತ ಇರ್ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಯ್ನ ಅಲ್ಪ ಅವು. ಬೆಸ್ಟ್ ತಿಹಾರ್ ಜೈಲ್. ಓಹೋ. ತಿಹಾರ್ ಜೈಲ್ ನಮ್ಮ ಲೋಕಲ್ ಜೈಲ್ದಲ್ಲ ಕತ್ತಿ ಅವಳು ಮಲವಲ್ಲಕ್ಲು ಇಲ್ಲ ಮಲವಲ್ಲ ಬಂಡೆ ದುಡ್ಡು ಮಲವಲ್ಲ ಇತ್ತು ಮಿನಿಸ್ಟರ್ ನಕಲು ಅವಲೇಪು. ಓಹೋ. ನಂಗೆ ಹೆಚ್ಚ ಕಾಂಟ್ಯಾಕ್ಟ್ ಅವನು. ಓಹೋ. ಅಗಲೇ ಆಪಲ್ಲ ಹಾಯ್ ಪನ್ಪೆ. ಮಲ್ಲ ಮಲ್ಲ ಕಾಸು ದಕ್ಕಲ್ನ ಇಲ್ಲಾಗ ಮಾತ್ರ ಕನ್ನ ಬಾಡ್ನು ಎಂದವು. ఒక ಪಾಪ ತಕಲ ಇಲ್ಲಡ್ ಪೊಗ್ಗುದೆಂಜಿನ ಅವಳು ಗಡಾಯಿ ಕಣಯರ್ನ ಅತ ಎಂಕ್ಲ ಇತ್ತಿನಿ ಅಲ್ಪ ದೀದ್ ಬರ್ರೆನ ಏ ಮಂಡೆ ಸಮಾಜಲಕ ವಾತೇನು ಮರ್ರೆ ಜನ. ಅಂಚ ಮಲ್ಲಕ್ಲ ಇಲ್ಲಡೆ ಪೊಗ್ಗೋಡು ದಾದಾನ್ ತಿಕ್ಕೋಡು ನನ್ನ ಅಂಚ ಮಲ್ಲ. ಧ್ಯಾನ್ ದಯಕೇನಿ ಬಂಡ. ಕರ್ಮೋಗೇನಿ ಅಂಪ ಕುಲ್ಯಾರ ಮಲ ಮಲ್ಲಕ್ಲ ಇಲ್ಲಡೆ ಪೊಗ್ಗೋಡು ಗೊತ್ತಾನೆ ಏ ಹಂಚಿ ತೊಪ್ಪುನ ಅತ್ ಬಲ್ಪರ ಬಲ್ಪರ ಜಾಗುಂಡ ತೂಪಿನಿ ಅನ್. ಬಲ್ಪ ಓಡ್ ಬಲ್ತನಲ್ಲ ಅಲ್ಪ ಗೇಡ್ ತಲ್ಪ ಅಂತೋರು ಗೊತ್ತಾನದೆ ಅವು ಮತ್ತೆ ಬರ್ಚಿ. ಅತ್ ಯಾನ್ ಎಂಚಿನಕ್ಕೆ ಕೇನ್ನಿ ಬನ್ನು ಒಂಜಿ ಕೇನ್ಲೆ ಸ್ವಾಮಿ ಇರು. ಅಯ್ಯ ಇಂಜ ಕೇನ್ ಅಂಡ ಮಲ್ಲ ಮಲ್ ಅದು ಹಿಂಗೆ ಕೇನ್ ಕೇನ್ ಇಂಜ ಪದಂಬರ್ಚಿ ಗೊತ್ತಾನದೆ ಹಾಂ ಹಿಂಗೆ ಜೈಲರನ್ ಲೆಪ್ಪಡ. ಬತ್ತದ ಅನ್ಪಿ ಆಯ್ ಬತ್ತಲ್ಲ ಕುಲ್ಲೇರ ಅನ್ಪಿ ಆತ ಏರ್ ಮಾರ್ರೆ ಜನ ನಾನು ಕಡ್ಪುಡ್ತೀನಿ ಪಕ್ಕಡೆ ಜಿನ ಪೇತೇರ್ಲ ನಿಖಲ್ನ ಟಿಜ್ಜರ ಪಾತೆ ಕ್ವಶನ್ ಕೇಂಡ ರಪ್ಪ ಪನ್ಪಿಲೆ ಕಪ್ಪೋಡು ಗೊತ್ತಾನದೆ ಮೂಳು ಎತ್ತಿ ನಮ್ಮ ಚೈಜ ನಾನು ಕೇರ್ದು ಪಿರೋಂಜಿ ಕೇಸರಿ ಅನ್ ಪಿರೋ ಉಲಾಯ್ ಕುಲ್ಲಾರ್ ತಿಕ್ಕು ನಾನು ಅಲ್ಲ 15 ಮಗ ಹೆಂಗೆ ರಿಲೀಸ್ ಮೇರೆ ಹಾ ಯಾರು ನೀನು ಇದೇ ಸಾಂಗ್ ಮರಲಿಜ್ಜೋಡು ಅದೇ.